ಒಂಜಿ ಟೈಮುಡು ಸೂಪರ್ ಸ್ಟಾರ್ ಉಪೇಂದ್ರ ಒಂಜಿ ಭಾಷೆ ಉಪೇಂದ್ರ ಪಿಕ್ಚರ್ ಮಲ್ದಿತ್ತೆ. ಐಕ್ಲ ಜನಕುಲು ಬನಂತೀರಿ, ಎಂಚಿನ ಪಿಕ್ಚರ್ ಒಂದು ಎಂಜಿನ ಅಂದು. ಐಡ್ದು ಬೊಕ್ಕ ಗೊತ್ತಾಯಿನ ಅಗ್ಲಿ ರಡ್ಡ್ ರಡ್ಡ್ ಸಾರಿ ತೂನಾ ಗೊತ್ತಾಯಿನ ಅವು ಎಂಚಿನ ಕಾನ್ಸೆಪ್ಟ್ ಪಂದ್. ಅಂಚನೆ ನಮ್ಮ ತುಳುತಾರ್, ನಮ್ಮ ತುಳುತ ಒಂಜಿ ರಾಜಮೌಳಿ ಪನ್ಪೆರ್ ಅರೆನ್. ಅಂಚಿನ ಸೂರಜ್ ಶೆಟ್ರ್ ಒಂಜಿ ಎಡ್ಡೆ ವಿಷಯ ಒಂದೇ ಇದ್ದಾರೆ. ಅಮ್ಮೇರ್ ಪೊಲೀಸ್ ಮೆಸೇಜ್ ಮಾತ picture, English picture ನಮ್ಮ ತೂಪ ಹಿಡ್ದಲ್ಲ, ಏತ್ ಮೆಸೇಜ್ ತಿಕ್ಕು ನಂಗೆ. ಆಂಡ ನಮ್ಮ ಒಂಜಿ ಪಿಕ್ಚರ್ ಅಂದ್ ಎನ್ನುದು ತೂಂಡ ಅವು ನಂಗೆ ಖುಷಿ ಆಪುಂಡು. ನಮ್ಮ ಅವೇ ಮೈಂಡ್ ಬೋಡು ಏಪಲ. ಬೊಕ ಎತ್ತೋ ಕೆಲವರಿಗೆ ಒವ್ಲ ಕಾನ್ಸೆಪ್ಟ್ ಇಷ್ಟ ಆಪುಜಿ. ಎಂಜಿನ ಪನ್ನಗ ಒಂಜಿ ಏಸದ ಲೆಕ್ಕ ಅಂಚಿನ ಎಡ್ಡೆ ಎಡ್ಡೆ ಸ್ಟೋರಿ, ಎಡ್ಡೆ ಸ್ಟೋರಿ ಮಲ್ತುಂಡ ಅವ್ಲ ಜನಕ್ಲೆ ಇಷ್ಟ ಆಪುಜಿ. ನೆಟ್ ಕಾಮಿಡಿ ಬೋಡಿತ್ತು ಹತ್ತ ಮಾರೆ ಪನ್ಪೆರ್. ಕಾಮಿಡಿ ಲೆತ್ತುಂಡ ಐಟ್ ಸ್ಟೋರಿ ಲೆತ್ತುಂಡು. ಅಂಚೆನೆ ಎತ್ತೋ ಪಿಕ್ಚರ್ಲು ಅಲ್ಲ ಬೈದ, ಎಡ್ಡೆಲ ಬೈದ. ನಮ್ಮ ಇತ್ತೆ ಜಸ್ಟ್ ತುಳು ಚಿತ್ರರಂಗ ನಮ್ಮ ದುಂಬು ಪೋವೊಂದುಂಡಾತಿ. ನಮ್ಮ ದಾಯೆ ಸಪೋರ್ಟ್ ಮಲ್ಪರೆ ಬಲ್ಲಿ, ಒಂಜೊಂಜಿ ಅಂಚಿಂಚಿ ಆಪುಂಡಪ್ಪ. ಅಂಡ ಅಮ್ಮೇರ್ ಪೊಲೀಸ್ ಅಂಚದಲ್ಲ, ಎಡ್ಡೆ ಆತು. ಬೊಕ್ಕೊಂಜಿ ವಿಷಯ ಎಂಜಿನ ಬಂತು ಗೊತ್ತುಂಡ? ಕಲಾವಿನಲ್ಲೇ ಮಸ್ತ್ ಜನ ಪೊಸತ್ ಆಕ್ಟರ್ನಲ್ಲಿ ನಮ್ಮ ನಂಗೆ ಗೊತ್ತು ಜಾಕಲ ಆಕ್ಟಿಂಗ್ ಸ್ಕಿಲ್ ಎಂಚ ಉಂಡು, ಅವೆನ್ ನಮ್ಮ ತೊಜಪಾದಿರ ಸೂರಜ್ ಶೆಟ್ರ್ ಅಮ್ಮೇರ್ ಪೊಲೀಸರು. ಹೊಸ ಜವಾನರಿಗೆ ಒಂಜಿ ಅವಕಾಶ ಕೊಡ್ತೇನೆ. ಅಕ್ಲೆ ನಮ್ಮ ಬುಲೆಪಾಗ ಒಂಜೇ ಪೆಟ್ಟು ಎಡ್ಡೆಜ್ಜಿ ಎಡ್ಡೆಜ್ಜಿ ಪಂಡದು ನಮ್ಮ ವೀಕ್ಷಕರು ನಮ್ಮ ಒಂದೇನು ಟಾಕೀಸ್ ಬರ್ಪಿನ ತಡೆಪು ನಾವು ಸರಿ ಆತು. ನಂಗೆ ಎಡ್ಡೆಜ್ಜಿ ಆದುಪ್ಪು, ಇತ್ತೆ ಒರಿಯಾಗ ಎಡ್ಡೆ ಉಪ್ಪುಜಿ ಕೆಲವು. ಆಗ ಪಂಡ ಆ ನಮ್ಮ ಇಲ್ಲದ ತಾಪತ್ರ ಉಂಡು. ಅಪಗ ಆಗ ಒವು ಪಿಕ್ಚರ್ ತೂರ ಎಂಜ ತೂಲೆ ಏ ಸಾಯ ಪನ್ಪೆ, ಬಾಕಿದಾಗ್ಲೇ ಪನ್ಪಿನ ಅಕ್ಕಿಜಿ ನಂಗೆ. ದಯ ಪಂಡ ಅಕುಲು ಅಕುಲು ಎಂಜಾಯ್ ಮಲ್ಪಾಡು. ನಮ್ಮ ಮಾತೆರ್ಲ ಒಟ್ಟುಗೂಡ್ದು ತುಳು ಚಿತ್ರರಂಗವನ್ನು ಗೆಂದಾಗ ನನ್ನ ತೆಡ್ಡೆ ಪಿಕ್ಚರ್ ಬರಡು. ತುಳು ಭೂಮಿನ ಈ ಚಿತ್ರದ ನಮ್ಮ ಒಂದೇನು ಮಾತೆಲ್ಲ ತೂಪಿಲೆ ಕಾವಡ ಆತಿ ಯಾನ್ ಆತಿ ಪನ್ಪೆ. ದಯಮಲ್ತ ಅಮ್ಮೇರ್ ಪೊಲೀಸ ತೂಲೆ. ತೂವಂದಿನಕುಲು ಖಂಡಿತ ತೂಲೆ. ಏನಲ್ಲ ಪಾತ್ರೆ ಕೆಬಿ ಬರುಚ್ಚಿ ತೂತಿನಕುಲು ಕುಡಾರ ತೂಲೆ. ಸೂರಜ್ ಶೆಟ್ರ್ ದಾದ ವಿಷಯ ಅರೆ ಎಂಜಿನ ಕಾನ್ಸೆಪ್ಟ್ ಮಲ್ದಿರೋದು ನಂಗೆ ಗೊತ್ತಾಪುಂಡು. ಎಡ್ಡೆ ಪಂಚುಡು, ತೆಲಿಪೆರ್ ಎಡ್ಡೆ ಉಂಡು. ಆದಿತ್ತಂಡೆ ಯಾವ್ಜ ಎಂಜಾಯ್.